ಒಂಜಿ ಕಾಮಿಡಿ ಬರೋಂದುಂಡು ಸುಸ್ಮಿತನ ತೂಕ ನಿಕ್ಲೆಗ್ ತೆಲ್ಕೆ ಬರ್ಪಡ ಇಜ್ಜ ತೂಕ ಸುಸ್ಮಿತ ಸ್ಟಾರ್ಟ್ ಮನ್ಪಾಲು ಕಾಮಿಡಿ ಸ್ಟಾರ್ಟ್ ಜೋರ್ ಬನ್ನಿ ಗಾಡಿ పోనిప్పునాక అమ్మ పిరడన్ పడి ఇంది గాడి వత్తినంది అమ్మకు పోర వందితేనే నిక్కి నా పిరడ హార్న్ బ్రేక్ ల కొర్ప ఈ మల్పు మాతల యా మల్పు దాగా ಒಂದು ಕಾಮಿಡಿಗೆ ಅವೇ ಆಲ್ನೇ ಕಾಮಿಡಿ ಆಲೇ ತಿಳಿಪುನು ಬುಕ್ಕ ಮನ್ಪುನು ನಿಖಲ್ ಕಾಮಿಡಿಗೆ ತಿಳಿಪು ಜಾರಂದು ಶೋಕಾತು ಕಾಮಿಡಿ ಮಾತ್ರ ಪಂಡದ ಕಾಮಿಡಿ ಅಂತ ತಿಳಿಪೋ ಎಂಕ್ಲೆನಲ್ಲ ಆಲೆ ತೆಲ್ತಂದಿಲ್ಲ ಅದು ಅವೊಂಜಿ ಖುಷಿ ಆಪುನ ಎಂಕ್ಲೆ ಅಲ್ಲ ಮಂಡೆ ಹಚ್ಚಿ ಕುಡೊಂಜಿ ನನ್ನೆಲ್ಲ ಇಂಚನೆ ಕೆಲವು ಎಡ್ಡೆಡ್ಡೆ ಕಾಮಿಡಿಲು ಬರ್ಪ ಸೊ ಸುಖ ರೋಡ್ ಬಾರಿ ಶೋಕುಂಡು ಈಗ ಓಮ್ ಮಿಸ್ ಮಂತಂದ್ರೆ ಕಾಮಿಡಿ ಮಿಸ್ ಮಾಡ್ಕೊಡ್ತಿ ರೋಡ್ ಒಂಚೂರು ಮುಲ್ಪ ಹಾಳಾತ ಬಾರಿ ಶೋಕುಂಡು ಚೂರು ಹಾಳಾತಂದು ಯಾಕಡೆ ಎಡ್ಡೆ ಎತ್ತು ನಂಗೆ ಎಡ್ಡೆ ಉಂಡು ಬಂಡಿ ಬೆಟ್ಟಿಗೆ ಹಾಳಾತಾಂಡು ರೋಡ್ ಹಾಳಾತಂಡು ನನ್ನ ಎತ್ತೆ ಕೂಡ ಎಡ್ಡೆ ಯಾರು ಚಲೋನಾಗ ಸಿಂಗಲ್ ರೋಡ್ ಅಂತ ನಮಕ್ ಪಾರ ಚೂರು ಬಂಗ ಆತಿ ಕಚ್ಚಿಪಿಚ್ಚಿ ನಮಕ್ ಮುಲ್ಪಡ್ದು 8 ಕಿಲೋಮೀಟರ್ ಉಂಟು ನಮ್ಮ ಡೆಸ್ಟಿನೇಷನ್ 3 hours 1 ಗಂಟೆಗೆ ಎತ್ತು ಉಂಟು ಸೊ ಆಲೆ ಕೂಡ ಎದುರು ಅಂದು ರೋಡ್ ಎಡ್ಡೆ ಪೋಡು ಅದೇ ಮುರಾಲ ಅದರಲ್ಲಿ ಇದೆ ಮೀನು ಮಾಡ್ತಾ ಇದ್ದಾರೆ ನೋಡಿ ಸೊ ಲೈವ್ ಫಿಶ್ ಉಂಟು ಮುಲ್ಪ ತೂವಲ್ಲಿ ನಿಕ್ಲಿದೆ ನೆಟ್ಲ ಅವರು ಅದಿತ್ತೇರಿ ಇದು ಬರ್ತಾರೆ ಇಲ್ಲಿ ತಗೊಂಡೋಗಕ್ಕೆ ಅದಿರೋದಾ ಅದು ಒಂದೇ ಟೈಪ್ ಮೀನು ಇರೋದಾ ಈ ಬೋರ್ಡಲ್ಲಿ ಯಾವ ಮೀನು ತೆಗಿಲ್ಲ. ಹಾಂ ಹಾಂ ಇದು ಇಲ್ಲೇ ಸಾಕೋದು ಸರ್ ಬೇರೆ ಕಡೆ ಇದೆಯಾ ನಿಮ್ಮದು ಇದೆ ಇಲ್ಲೇ ಸಾಕೋದಾ ಅದೇ ಬೇರೆ ಯಾರಾದರೂ ಬಂದು ತಗೊಂಡೋದ್ರೆ ನೈಟ್ ಎಲ್ಲ ಹಾಂ ಬೇರೆ ಕಡೆ ಹಾಂ ಹಾಂ ನಮ್ಮ ಬೆಳ್ತಂಗಡಿ ಸುಮ್ಮನೆ ಹಂಗೆ ವಯನಾಡು ಹೋಗುವ ಅಂತ ಹಾಂ ತುಳ್ತಕ್ಕೆ ಬಂದು ಒಂದು ಕೇರಳ ಹೋಗ್ನತೆ ಅಂತ ಒಂದು ಲುಂಗಿ ಬಾಡ ಒಂದು ಇತ್ತ ದೂರ ಮೀನು ಹಾಂ ಹಾಂ ಬರ್ಬೇರ ಮುಲ್ಪ ಹಾಂ ಸಡನ್ ಆತ ಇಂಕ 2 kg ಕೊರ್ಲೆ ಮಂಟ ಹಾಂ ಹಾಂ ಅಂದು ಹಾಂ ಮಾಲ್ತು ದೀಡುಂಟ ಅಂದು ಮುಲ್ ತಗೋಲಿಂದ ಮೀನು ಮಲ್ತೊಂದುಲ್ಲು ಆ್ಯಕ್ಚುಲಿ ಅವೆಂಚ ಸರ್ ಕೆ ಜಿಗೆ ಪೂರ ಕೆ ಜಿಗೆ ಇರ್ನದ ಲಾಸ್ಟ್ ವೀಡಿಯೋಡ್ ಪೂರ ತೋದಿತ್ತ ಈಗ ನೆತ್ತ ವೀಡಿಯೋಡ್ ಪೂರ ತೋದಿತ್ತ ಲೈವ್ದ ಐಕಿತ ಬನ್ನಾಗ ತೀಯನ ಈಗ ಗೊಂತಾಯಿನಿ ಏನಪ್ಪ ಸರ್ ತೇಜಸ್ ಸರಿ ಸರ್ ಬರ್ಬ ಓಕೆ ಬೇಗ ಕುದಾರ್ತ ಆದ ಗೊತ್ತಿತ್ತು ಮಾತ್ರ ಸೊ ಆನ್ ದ ಬೇನೆ ಬಟ್ ಲೊಕೇಶನ್ ಮಾತ್ರ ಅಲ್ಟಿಮೇಟ್ ಅದೊಂದು ಮುಲ್ ತೂಲಿ ಸೊ ಎದುರು ಕಂಡ ತುಲೆ ಭಾರಿ ಶೋಕುಂಟು ಆಂಡ ಫೋಟೋಶೂಟು ಜೋರು ಬಡ ಒಂದು ಇತ್ತಂದ್ರೆ ಒಂಜಿ ಎಲ್ಲ ರೋಡ್ ಸೈಡ್ ಒಂಜಿ ಹೋಟೆಲ್ಗೆ ಬೈದ ಕ್ಯಾಂಟೀನ್ ಪರೋಟ ಎಲ್ಲ ಎಗ್ ಕರಿ ಬುಕ್ಕ ಚಿಕನ್ ಕರಿ ಆರ್ಡ್ರ್ ಮಾಡ್ತದ ಬುಕ್ಕ ದಾದ ಬರ್ಕೊಂಡು ಪೂರ ಬಡ ಒಂದ ಬಡ ಒಂದ ಹಲೋ ಹಲೋ ಮೇಡಮ್ ಬಡ ಅವನುಂಟು ಜೋರು ಒಂಜಿ ಎಗ್ ಕರಿ 2 ಚಿಕನ್ ಕರಿ ಆರ್ಡ್ರ್ ಮಾಡ್ತದ ಬುಕ್ಕ ಪರೋಟ ಮೂರು ಪರೋಟ ಇಡ್ಡಿಕೊಂಡು ಮತ್ತು ಚಿಕನ್ ಕರಿಯಲ್ಲಿ ಒಂದು ಲಂಚ್ ಉಂಡು ತುಕ್ಕವರ ಸೂಪರ್ ಸೂಪರ್ ಮಸ್ತ್ ಸಾಫ್ಟ್ ಅದುಂಡು ಹಾಂ ಮೂಲ ಮಾತ್ರ ಒಳ್ಳೆ ಕೇರಳ ಒಂದು ಕೇರಳ ಪರೋಟ ಮಾತ್ರ ಮಸ್ತ್ ಸಾಫ್ಟ್ ಉಂಡು ಮಾತ್ರ ತೂಲಿಂದ ಸೂಪರ್ ಸೊ ನೆಕ್ ಕರಿ ಎಂಚ ಬರ್ಕೊಂಡು ತುಕ್ಕ
ಹಾಂ ಎಸ್ ಹಾಂ ಹಾಂ ಸೂಪರ್ ನೀನು ಬೇಡ ಇನ್ನೇ ಸ್ವಲ್ಪ ಬಂಡು ನಮ್ಮಂಜಿ ಸೆಟ್ಟಪ್ಪ ನಮ್ಮ ಹೈದರಾಬಾದ್ ಬಂಡ ಹೈದರಾಬಾದ್ ಕೇರಳ ಹತ್ರ ಕೇರಳ ಮೂಲು ಚಿಕನ್ ಕರಿ ಬೈದುಂಡು ಎಗ್ ಕರಿ ಉಂಡು ಸೊ ತಿಳ್ತಲ್ಲೇ ಹೂ ಬತ್ತನ್ ತುಕ್ಕ ಹಿಂಚೊಂಡು ಏನೊಂದು ಚೂರು ಫಸ್ಟಿಗೆ ಎಗ್ ಕರಿ ತುಪ್ಪ ದಯ ಬಂಡ ಚಿಕನ್ ತಿಂದಂಡ ಆ ಟೇಸ್ಟ್ ಬರ್ಬಜ್ಜಿ ಸೊ ಇದೊಂದು ಪಡಂಗ కొంచెం చికెన్ పాడేది మటన్ చికెన్ ఎస్ బస్ రూకు ಪರೋಟ ಸೂಪರ್ ಉಂಟು ಆ್ಯಕ್ಚುಲಿ ಈಗ ಕೊಂಚ ಎಗ್ ಕರಿ ಕೊಡ್ತಾರೆ ಭಾಳ ಶೋಕ್ ಆತಂಡು ಸೊ ಕೊಡೋರ ಚಿಕನ್ದೊಟ್ಟಿಗೆ ಫ್ರೈ ಮಾಡ್ಬೇಕು ಹಂಚೊಂಡೊಂದು ಮೂಲು ಚೆಕ್ ಪೋಸ್ಟದ ಬರೀಟೆ ಚೆಕ್ ಪೋಸ್ಟ್ ಆದ ನೆಕ್ಸ್ಟ್ ಡೇ ಉಂಡು ವಯನಾಡು ಪೋಪ್ನ ಕುಟ್ಟ ಬಂದ್ಬಿಡು ಪ್ಲೇಸಲ್ಲಿ ಸೀರಿಯಸ್ಲಿ ಎಡ್ಡುಂಡು ಕೇರಳ ಪೋಲ ಪರೋಟಕ್ಕೆ ಭಾರಿ ಫೇಮಸ್ಸು ಸೊ ನಮ್ಮ ಮಲ್ಲ ರೆಸ್ಟೋರೆಂಟ್ ಓಪನ್ ಹಿಡಿದು ನೆಲೆಯಲ್ಲೇ ರೆಸ್ಟೋರೆಂಟ್ ಬತ್ತು ಒಂದು ಎಡ್ಡೆ ಫೀಲ್ ಮಾಡ್ತಿತ್ತಿ ನೋಡಿ ಅಷ್ಟು ಶೋಕುಂಡು ಮಾತ್ರ ಟೇಸ್ಟ್ ಎಂಚುಂಡು ಎಂಚುಂಡು ಚಡ ಹಾಂ ಇದೆಂದು ಕರಿ ಚಿಕನ್ ಕರಿ ಥ್ಯಾಂಕ್ಸ್ ಪರೋಟ ಅಣ್ಣ ನಿಂದ ಸರ್ವನ್ ಕರಂಜಿ ಬಚ್ಚ ಸೈ ಮನ್ಪುಗ ಪಡೋಣ ಗಂಜಿ ಬಂತು ಹಾಂ ಓಕೆ ಹೆಂಚುಂಡು ಹೆಂಚುಂಡು ನೆತ್ತ ಚೂರು ಪಾತಿರಲಿ ಒಕ್ಕ ನಮಕ್ ದಾಲು ತಿಕ್ಕುಜಿ ಟೇಸ್ಟ್ ವೈಸ್ಲ ಅಡ್ಡ ಉಂಡತ ಸೂಪರ್ ಉಂಡತ ಟೇಸ್ಟ್ ವೈಸ್ಲ ನೆಕ್ಸ್ಟ್ ಲೆವೆಲ್ ಸೀರಿಯಸ್ಲಿ ಫಿಶ್ ಒಂಜಿ ಬನ್ಕ ಇದು ಒಂದು ಗೀರೈಸ್ ಒಂಜ ನೋಡ ಒಂದು ಹಾಂ ಪರೋಟ ಮದುವೆ ಮತ್ತೆ ಕೇಳ್ತೇವೆ ಈಗ ಫುಲ್ಲು ಮಲೆಯಲ್ಲಿ ಬರ್ಬೇಕು ಅಂಚೆ ಅಡ್ಜಸ್ಟ್ ಮಾಡ್ಬಿಡ ವಾವ್ ಮಾರಿಟ್ಟುಂಡು ಹತ್ಯ ಸೀರಿಯಸ್ ನಂಗೆ ಜೋರು ಬಡ ಒಂದಿತ್ತು ಮಾತೆರ ಬಡ ಒಂದಿತ್ತು ನಾನು ಏಪಲ್ಲ ತುಲೆ ನಿಕ್ಲೇನು ಏಪಲ್ಲ ಒಂದು ಕರೆಕ್ಟ್ ಸ್ಪಾಟಿಗೆ ತಿಂದರ್ಪೆ ನಿಕ್ಲು ಅಲ್ಪ ಪೋಯಿ ಮುಲ್ಪ ಪೋಯಿ ಪೂರ ಬಂದ ಹೆಂಚಾಡಿತ್ತೆ ಆ್ಯಕ್ಚುಲಿ ಅಲ್ಪ ಲೇಟೆಡ್ ಇತ್ತಂದ್ರೆ ಲಾಸ್ಟ್ ದಾದಾಜಿ ಆರು ಬ್ರೇಕ್ ಹೊತ್ತು ಜ್ಯಾನೆ ಬುಕ್ಕ ತುತ್ತಬೋದು ಬ್ರೇಕ್ ಹೊತ್ತದು ಅಂತ ಏನೋ ಒಂದು ಎಡ್ಡೆ ಕೇಳದ ಫೀಲ್ ಬುಕ್ಕರೊಂದು ಇತ್ತ ಪರೋಟ ಮಾಡೋದಿತ್ತು ನಿಕ್ಕೆ ಪರೋಟ ಹೆಂಜ ಪನು ಹೆಂಗೆಡ್ಡೆ ಅಂಡ ನಿಂಗೆ ಯಾ ನೆಂಚೆ ಎಕ್ಸ್ಪೆಕ್ಟ್ ಮಾಡ್ದೆ ಬಣ್ಣ ಕುಡುಂಜಿ ಕಾಯಿನ್ ಪರೋಟ ಬರ್ತಿದ್ದ ಅವು ಮಡಿಕೇರಿದಿದ್ದವು ಅವು ಕುತ್ತು ಪರೋಟ ಅವು ಬೋದು ಬಟ್ ಒಂದು ಟೇಸ್ಟ್ ವೈಸ್ ಸೂಪರ್ ಸೊ ಒಂದು ಪೂರ ಖಾಲಿ ಖಾಲಿ ಉಂಟು ಕೊಂಚಿ ಫಿಶ್ ಗ್ರೇವಿ ಬಂತ ಅವಳು ಹೆಂಚೊಂಡು ತುಪ್ಪ ಕೂಡ ಗ್ರೇವಿ ಬರ್ಬೋದು ಸೊ ಗೀ ರೈಸ್ ಬೇಯ್ತುಂಡು ಗೀ ರೈಸ್ ಆರ್ಡರ್ ಬಂತದ ಸೊ ಕೂಡ ಗ್ರೇವಿ ಚೂರು ಕಮ್ಮಿ ಆಂಡು ಕೂಡ ಗ್ರೇವಿ ಒಂಜಿ ಪಂತ ಫಿಶ್ ಗ್ರೇವಿಲ ಚಿಕನ್ ಗ್ರೇವಿಲ ಹಾಂ ಸಾರಿ ಗ್ರೇವಿ ಬರಲ್ಲ ಸೊ ಕೂಡ ಒಂಜಿ ಫಿಶ್ ತುಲೆ ಒಂದು ಬಂಗಡೆ ಫಿಶ್ ಉಂಡು ಸೊ ಬಂಗಡೆ ಫಿಶ್ ಒಂಜಿ ಇದೊಂತ ಏನಾರ ಜಸ್ಟ್ ಒಂಜಿ ಪೀಸ್ ತೆಪ್ಪ ಹಿಡ್ದು ತೂಕ
ಈ ಪೀಸ್ ಫ್ರೆಶ್ ಉಂಡ ತುಕ್ಕ ಫಿಶ್ ಹೆಂಚುಂಡು ಅಂತ ಹೋರಿ ಫ್ರೆಶ್ ಬಂಗುಡೆ ಮಾತ್ರ ಸೀರಿಯಸ್ಲಿ ಸೂಪರ್ ಉಂಡು ಸೂಪರ್. ಫಿಶ್ ಹೆಂಚುಂಡು ಪೀಸು ಫಿಶ್ ಟೇಸ್ಟ್ ಮಾಡಿದ್ವಿ. ಗ್ರೇವಿಲುಂಡು. ಸೊ ಗೀ ರೈಸ್ ಕೊಡ್ತೇವೆ ಕೋಲಿ ಒಂದು ಜೀರಾ ರೈಸ್. ಸೊ ಜೀರಾ ರೈಸ್ ಅಂತಲೇ ಗೊತ್ತಿಪ್ಪು ಮಸ್ತ್ ಟೇಸ್ಟ್ ಬುಕ್ಕ ಫ್ಲೇವರ್ ಇಪ್ಪುಂಡು. ಸೊ ಗೀ ರೈಸ್ ತಿನ್ಕ ಒಂಚೂರು ಫಿಶ್ದ ಗ್ರೇವಿ ಪಡೋಂಗ ಎಂಚಾನು ಉಪ್ಪಡು ಫಿಶ್ದ ಗ್ರೇವಿ ಪಡೋಂದ ಸೂಪರ್ ಉಂಡು. ಮೀನು ಸೀರಿಯಸ್ಲಿ ಫ್ರೆಶ್ ಆದಿತ್ತಂದ್ರೆ ಬಟ್ ಮಕ್ಕಳು ಮೀನು ಮನ್ಪುನ ಪ್ರೊಸೆಸ್ ಅಂದರೆ ಮಸ್ತ್ ತಿಳಿ ಸಾರ ಆ್ಯಕ್ಚುಲಿ ಸೂಪರ್ ಇತ್ತು. ಭರ್ಜರಿ ಜನಸಾಂಡ್. ಸೊ ಇಂಕ ಲೈಟ್ ಫುಡ್ ತಿನ್ಕೊಂಡು ಬರ್ತಾನೆ ಆಯ್ತು. ಫುಲ್ ಕಂಪ್ಲೀಟ್ ಗೀ ರೈಸ್ಲ ಪರೋಟಲ ಬಾರ್ಲ ಹಾಕಿತ್ತಂದು. ಸೊ ಆ ಕಡೆ ಒಂದು ಜನಸಾಂಡ್ ಮೈಸೂರು ಬೆಳ್ತಂಗಡಿ ಮಡಿಕೇರಿ. ಓಕೆ ಇತ್ತೆ ಕೇರಳದಲ್ಲ ಎಂಟ್ರಿ ಆಗೋದಿಲ್ಲ ಬಟ್ ಅಲ್ಪ ಒಂತ ಎಂಕ್ಲೆಗೆ ಚೆಕಿಂಗ್ ಮಲ್ತೇರಿ. ಸೊ ಚೆಕಿಂಗ್ ಕಂಪ್ಲೀಟ್ ಆದ ಗಾಡಿ ಚೆಕ್ ಮಲ್ಪೇರಿ ದಾಲ ಪಂಡ ಆಲ್ಕೋಹಾಲ್ ಆಡ್ ಇದನ್ನ ಬೇತದಾದ ವಿಷಯ ಎಲ್ಲ ಕೊನಾರ ಇಜ್ಜಿ ಉಲಾಯಿಗೆ ಎಂಟ್ರಿ ಇಜ್ಜಿ. ಸೊ ಕಂಪ್ಲೀಟ್ ಆದ ಬ್ಯಾಗ್ನ ಪ್ರತಿಯೊರಿನ ಬ್ಯಾಗ್ಲು ಉಲಾಯ್ ದೆತ್ತದ ಇಡೀ ಗಾಡಿ ಪೂರ ಚೆಕ್ ಮಲ್ತೇರಿ. ಸೊ ಇದೊಂಚೂರು ಲೇಟಾಂಡ್ ಮಲ್ಲೆಜ್ಜಿ ಇತ್ತೆ ಮುಲ್ಪಾಡ್ದು ಒಂದು ಫಾರೆಸ್ಟ್ ರೋಡು. ಸೊ ಚೆಕ್ ಪೋಸ್ಟ್ ಹೊಡೆದಲ್ಲ ಎಂಟ್ರಿ ಆತ ಮುಲ್ ತೂವಲ್ಲಿ ತನಿಖೆಗೆ ಮೂಲ ಉಂತದ ನನ್ನ ಫೋಟೋ ಪೂರ ದೆಪ್ಪರ ಪೂರ ಇಜ್ಜಿ ಪರ್ಮಿಷನ್ ಇಜ್ಜಿ. ಸೊ ಗಾಡಿದ ಡೀಟೇಲ್ಸ್ ಪೂರ ದೆತ್ತೊಂಡಿರು. ಗಾಡಿದ ಡೀಟೇಲ್ಸ್ ಬುಕ್ಕ ಫೋನ್ ನಂಬರ್ ಪೂರ ಗೆತ್ತೊಂದು ಇತ್ತೆ ವಯನಾಡ್ದು ಪೋಂದಿಲ್ಲ. ಸೊ ರೋಡ್ ತುಲೆ ಒಂದು ಫಾರೆಸ್ಟ್ ರೋಡು. ಸೊ ಫೈನಲಿ ಕಾಫಿ ಬ್ರೀಸ್ ರೆಸಾರ್ಟ್ಗೆ ಎಂಟ್ರಿ ಆಗೋದಿಲ್ಲ ತೋಲಿ ಪಾಡು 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 ಪಾಡು. ಎನ್ನ ಲುಂಗಿ ಒಂಚೂರು ಚೂರು ಕಿಚೂರ್ನ ಅಂದಾಜುಂಡು ಅಂತಿಂತ ರೀಚ್ ಆಯ ಚಪಾತಂಗ ಒಂಜಿ ದಿನ ಟ್ರಿಪ್ ಈತ ಮಲ್ಲ ಒಂದು ಬ್ಯಾಗ್ ಮಲ್ಲ ಆತ ಮಾತ್ರ ಸೆಡ್ಲುಂಡು ಬೈಯಾಗ ಬರ್ಸಾರ ಪುನಃ ಭಾರಿ ಲಕ್ಷಣ ಉಂಡು. ವಾವ್ ಎಡ್ಡುಂಡು ಲೊಕೇಶನ್ ಮಾತ್ರ ಭಾರಿ ಶೋಕದ. ಓಕೆ ಜೋಕಾಲಿಂಡು ಹೋಲಿ ಒಂದುಲ ಒಂಜಿ ನೇಚರ್ ಸ್ಟೇ ಹಾಕೊಂಡು. ಸೊ ಭಾರಿ ಶೋಕೊಂಡು వచ్చిన ఇటు అడేనా ఇటు ఆరంజ్ పోయిరుతాని అంచెంచు మంచి పోయింది దేవుడే. Where is the location? This one? Mule. ಅದನ್ನು ಈಗ ಪೋಲೆ ನಿಕ್ ಇಂಟ್ಲವನ್ನು ತುಪ್ಪ ಅವು ಪೋಲೆ ಐತೆ ಬರ್ಪ ಅಂತು ಅವರ ತುಕ್ಕ
ಲೈಟ್ ಇಪ್ಪಳೆ ಏ ನಮ್ಮೊಂದು ನಿಮ್ಮಕ್ಕೊಂದು ಹೋಗುಂದು ಹಾಂ ಸೊ ಓಕೆ